ಸೊಲ್ಮೇಲು ಮೈತ್ರ ಕರುಣ ಏವಚ ನಿರ್ಮಮೋ ನಿರಂಕಾರ ಸಮದುಃಖ ಸುಖಕ್ರಮಿ ಪಣದು ಕೃಷ್ಣದೇವಿರು ಭಗವದ್ಗೀತೆಡು ಪಂತೇರು ನರಮಾನ್ಯನು ನರಮಾನಿ ಮೋಕೆಡ್ತು ಓಡು ಧರ್ಮೋ ರಕ್ಷತಿ ರಕ್ಷಿತ ಧರ್ಮನು ಏರು ರಕ್ಷಣೆ ಮಲ್ಪುವೆ ಆಯನ ಧರ್ಮ ರಕ್ಷಣೆ ಮಲ್ಪುಣು ಅಂಚಂಡ ಓವು ಧರ್ಮ ದ್ವಾಪರ ಯುಗೊಟ್ಟು ಬತ್ತಿನಂಚಿನ ಕೃಷ್ಣದೇವಿರು ಅರ್ಜುನಗೆ ಅಂಕದ ಕಲಟ್ಟೆ ಬೋಧನೆ ಮಲ್ದಿನಂಚಿನ ಗೀತೆದ ಉಪದೇಶ ಇನಿನಂಕ ನಿಚ್ಚಲ ಬೋಡು ದಾಯಗಿ ಆ ಗೀತೆಡೆ ಧರ್ಮ ಉಂಡು ಆ ಗೀತೆಡೆ ಬದುಕು ಉಂಡು ಆ ಗೀತೆಡೆ ನರಮಾನ್ಯನು ನರಮಾನಿ ತೆರೆಯೊಂದು ಬದುಕು ನಂಚಿನ ಗುಣ ಉಂಡು ನಮ ನಿಚ್ಚಲ ನಂಕ್ ಬರ್ಪಿನಂಚಿನ ಸುಖ ಕಷ್ಟನು ಅವೇನು ಸರಿಸಮ ಮಲ್ತೊಂದು ಪೋಪಿನಂಚಿನ ಆ ಗುಣ ಆ ಬೋಧನೆ ಆ ಸಂದೇಶ ಅವು ಗೀತೆಡುಂಡು ವಾವೊಂಜಿ ಸಾಹಿತ್ಯಡು ದಾಂತಿನಂಚಿನ ಮಾತಾ ಲೋಕದ ಧರ್ಮಗ್ರಂಥಲು ಮಾತಾ ಸಾಹಿತ್ಯಲು ಆ ತೆರೆಯೊಂದಿನಂಚಿನ ಕಲ್ಪೊಡಾಯಿನಂಚಿನ ಒಂಜಿ ಸಂದೇಶ ದೇವೆರ್ನ ಒಂಜಿ ಸಂದೇಶ ದೇವೆರ್ನ ಪಾತೆರ ಅವು ಭಗವದ್ಗೀತೆಡು ಉಂಡು ಪಂಪಿನಂಚಿನ ಆ ದಿಟ್ಟಿದಿವು ಒಂದು ನಮ್ಮ ಬದುಕುಗೊಂಜಿ ಭಗವದ್ಗೀತೆ ಪಂಪಿನಂಚಿನ ಆ ಇನಿತ್ತ ಈ ಪಟ್ಟಾಂಗದ ವಿಷಯ ಆ ಡಾಕ್ಟರ್ ವೈ ಎನ್ ಶೆಟ್ರಿಗೆ ಇಂಚಿಪ್ಪೋಗು ಉಡುಪಿಡು ಕೃಷ್ಣನ ಊರುಗೂ ಆ ನಮ್ಮ ಪ್ರಧಾನಮಂತ್ರಿಗಳು ಬತ್ತಿನಂಚಿನ ಪೊರ್ತುಡು ಒಂಜಿ ಲಕ್ಷ ನಮ್ಮ ಕಂಟೆಲಿಡು ಆ ಗೀತೆನು ಪಠನ ಮಲ್ಪುನಂಚಿನ ಒಂಜಿ ಪೊರ್ಲು ತೂದು ನಂಕಿನಿ ಪಟ್ಟಾಂಗಗುಲ ಬದುಕುಗೊಂಜಿ ಭಗವದ್ಗೀತೆ ಬೋಡು ಪಣದು ಅರೆಗೆ ತೋಜಿದು ಬತ್ತಂಡು ಅಂಚಿತ್ತಿನಲ್ಪ ಇನಿ ಲೆಪ್ಪು ಕೊರ್ಲೆ ಪಟ್ಟಾಂಗ ಪಾಡ್ಲೆ ನಮ್ಮ ನಮ್ಮ ಬದುಕಿಗೆ ಭಗವದ್ಗೀತೆದ ಸಂದೇಶಲು ಏತ್ ಬೋಡು ಅವು ಒಲ್ಪ ಬೋಡು ದಾಯ ಬೋಡು ಪಂಪಿನನೆ ಇನಿತ್ತ ಪಟ್ಟಾಂಗ ಡಾಕ್ಟರ್ ವೈ ಎನ್ ಶೆಟ್ರು ಆ ಗೀತೆದ ಉಲೈ ಪೊಗ್ಗುದು ಆಯ್ತಾ ಮರ್ಮ ತೆರೀದಿನಾರು ಅಂಚೆನೆ ಪುರಾಣ ಲೋಕನು ಯಕ್ಷಗಾನದ ಮೂಲಕ ಪೊಗ್ಗುದು ತೆರೆಯೊಂದಿನಾರು ನಮ್ಮ ಭಾಸ್ಕರ್ ಪಡುಬಿದ್ರೆ ಮೊಕಲ್ನ ನಡುಟ್ಟು ಪಟ್ಟಾಂಗ ಬದುಕುಗೊಂಜಿ ಭಗವದ್ಗೀತೆ ಡಾಕ್ಟ್ರೆ ಶುರು ಮಲ್ಪುಗನ ಇತ್ತೆ ಈ ಶ್ಲೋಕ ಶುರು ಮಾಡ್ತಾರೆ ಎಂಕಳಿತ್ತು ಇಂಚೆ ಪಂಪಿಂಗ್ ಗೊತ್ತಾ 2,000 ಶ್ಲೋಕ ಉಂಡು ಯಾನು ಒಂಜಿ ಪಣಿ ಈ ಪ್ರಪಂಚದ ಸಾಹಿತ್ಯಿಕ ಲೋಕಡು ಪಾಶ್ಚಾತ್ಯರ ಸುರುಟ್ಟು ದೆರ್ತು ತೋಜವನು ಭಗವದ್ಗೀತೆ ನಂಗೆ ವಿಶೇಷವಾದ ಐತಮಿತ್ತ ಆಸಕ್ತಿ ಇದ್ದಿಡ್ಲ ಜಗತ್ತದ ಪಾಶ್ಚಾತ್ಯ ದೇಶರಡಿತ್ತಿನ ಮಾತ ಪಾಶ್ಚಾತ್ಯ ಜನಕುಲು എനിക്ക് ಭಗವದ್ಗೀತೆ ಪಂಡು ಪಣಂತುಲ್ಲೇರು ಒಂಜಿ ಅಪೂರ್ವವಾದಿತ್ತಿನ ನಮ್ಮ ಬದುಕುಡು ಒಂಜಿ ತಾಂಗಿ ಕೊರಪುನಂಚಿನ ಒಂಜಿ ಕೈಮರ ಇತ್ತು ಲೆಕ್ಕನೆ ಇಂಚಿ ಪೋಲ ನೆಟೆ ಪೋಲ ಅಂದ ಒಂಜಿ ಊರುಡು ಒಂಜಿ ಮೂಜಿ 4 ಮಾರ್ಗ ಸೇರ್ನಲ್ಪ ಒಂಜಿ ಕೈಮರ ಪುನತ್ತೆ ವಾ ಮಾರ್ಗ ಪೋಂಡು ಒಡೆಗೆ ಪೋದು ಮುಟ್ಟುಡು ಅಂಚಿನ ಒಂಜಿ ಬದುಕಿಗೆ ದಾದಿ ತೋಜವನಂಚಿನ ಒಂಜಿ ಮಲ್ಲ ಗ್ರಂಥನೆ ಭಗವದ್ಗೀತೆ ಐಕ್ ತೆರಿದಿನಕ್ಲು ಮಾತ ಪಂಪೇರು ನಮ್ಮ ಒಂಜಿ ಅಂಗಡಿ ಹಿಡಿದು ಒಂಜಿ ವಸ್ತುನ್ ಗೆತೊಂಡ ಅವು ಒಂಜಿ ಎಲೆಕ್ಟ್ರಾನಿಕ್ ಒಂದು ಪಂಕ ನಮ್ಮ ಇನಿತ್ತ ಒಂದೆಟ್ಟು ಪಟ್ಟಾಂಗಡು ಅಂತ ಇಂಗ್ಲೀಷ್ ಸಂಸ್ಕೃತ ಮಾತ ಒಟ್ಟು ಸೇರ ಓಡಾಪುಡು ತುಳು ಭಾಷೆ ಇರ್ಲ ಅಂಚ ಆ ಮ್ಯಾನ್ವಲ್ ಅನ್ನು ಕೊರ್ಪೇರು ಅವೇನು ಐಟ್ ಅವೇನು ಇಂಚ ಗಲಸೋಡು ಇಂಚ ಉಪಯೋಗ ಮಲ್ಪಡು ಅವೇನು ಮಾತ ಐಟ್ ಬರೆದು ಪುಣ ಐಕ್ ಮ್ಯಾನ್ವಲ್ ಅನ್ನು ಪಂಪೇರು ಮತ್ತೆ ಭಗವದ್ಗೀತೆ ಪಂಪುಣವು ನಮ್ಮ ಬದುಕದ ಮ್ಯಾನ್ವಲ್ ಐಟ್ ಪೂರ ರೀತಿದ ಇಡೀ ನಮ್ಮ ಬದುಕಿನ ಎಂಚ ಸಾವಡು ಪಂಪುಣೇನು ಬೇತೆ ಬೇತೆ ರೀತಿ ಸುಮಾರು 700 ಶ್ಲೋಕ 17 ಅಧ್ಯಾಯಡು ಅರ್ಜುನೆ ತಾನು ಎದುರು ಇತ್ತಿನಂಚಿನ ತನ್ನ ಮೆಗ್ಗೆ ಪರಾಯಲು ಗುರುಕುಲ್ನಕಲು ಮಿತ್ರರು ಮಹತ್ತರನ್ನ ತೂದು ಮೊಗಳ್ಳ ಯಾನು ಯುದ್ಧ ಮಲ್ಪೊಡ ಪಂಡದು
ಆಯ್ಗೊಂಜಿ ಜಿಗುಪ್ಸೆ ಬರ್ಪುಡು ವೈರಾಗ್ಯ ಬರ್ತದ ತನ್ನ ಕೈಟಿತ್ತಿನ ಆ ಬಿಲ್ಲನ್ನು ತಿರ್ತದೀಪೆ ಕೃಷ್ಣ ಯಾನು ಉದ್ದ ಮಲ್ಪೂಜಿ ಪನ್ಪಿನ ಪಾತೆರನು ಪನ್ಪೆ ಅಪಗ ಆಯನ ಸಮಾಧಾನ ಮಲ್ಪರೆ ಆ ಬದುಕು ಪನ್ಪುಣ ಇಂಚಿನ ದೇವರ ಪನ್ಪುಣ ಇಂಚಿನ ಆತ್ಮ ಬಣ್ಣ ಇಂಚಿನ ಇತ್ಯಾದಿ ಮಾತೆನ್ನ ಪಂತಿನಂಚಿನ ಈ ಭಗವದ್ಗೀತೆ ಇನಿಕ್ ಲೋಕಮಾನ್ಯ ಅದು ಬೈದು ಈ ಭಗವದ್ಗೀತೆ ಪನ್ಪುಣವು ಎಕಡೆ ಪಾತ್ರ ಲೆಕ್ಕನ ಈ ಪಂಡರೆ ಏಪ ಬರೆದು ಪರೆಯವು ಪನ್ಪಿನ ಪಾತ್ರನ ತೂಣುಂದಾಂಡ ಅವು ಅನಾದಿ ಕಾಲಡು ಅವೇನು ತೂನಂಗ ಇಡೀ ಮಹಾಭಾರತ ಬರಿತ್ತಿನ ಗಣಪತಿನ ವ್ಯಾಖ್ಯಾನ ಬರ್ಪುಡು ವ್ಯಾಸ ಭಾರತಡು ವ್ಯಾಸೆ ಬರೆತ್ತಿನ ಈ ಭಗವದ್ಗೀತೆಯನ್ನ ಐತೆ ಧ್ಯಾನಡು ಏನು ಪನ್ಪುಡು ಪಣ್ಣಗ ಒಂದೇನು ವ್ಯಾಸನೆ ಬರೆತೀನಿ ಭಾರತಾಯ ಪ್ರತಿಬೋಧಿತಾಂ ನಾರಾಯಣೇನ ಸ್ವಯಂ ವ್ಯಾಸೇನ ಕೃತಿತಾಂ ಪುರಾಣ ಮುನೀನಾಂ ಮಧ್ಯ ಮಹಾಭಾರತಂ ಅದ್ವೈತಾಮೃತ ವರ್ಷಿಣಿ ಭಗವತಿ ಅಷ್ಟದಶಾಧ್ಯಾನಿ ಅಂಬತ್ವಾನು ಸಂದದಾಮಿ ಭಗವದ್ಗೀತೆ ಭಗವದ್ವೇಷಿಣಿ ಪಂಡೆ ಪನ್ನಗ ವ್ಯಾಸೆ ಬರೆತಿನ ಆ 17 ಅಧ್ಯಾಯ ಇತ್ತಿನಂಚಿನ ಒಂದೇನು ಮಾತ ಪುರಾಣ ಮುನಿಕ್ಲಗಳು ಸೇರ್ದು ಒಂದೇನು ಇಂಚಿನ ಮಲ್ಪುಗ ಸ್ವಲ್ಪ ದೀಕ ಅಂತ ಪನ್ನಗ ಒಂಜಿ ಅಭಿಪ್ರಾಯ ಬರ್ತದೆ ಮಹಾಭಾರತದ ಒಂಜಿ ಸನ್ನಿವೇಶನು ಒಂಜಿ ಘಟನೆಯನ್ನು ತೂದು ಅಲ್ಪ ಅವೇನು ಕೊನದು ದೀದು ಒಂದೇನು ಜಗಜ್ಜ ಮಾತೆರೆಗಳ ತಿಕ್ಕು ಲೆಕ್ಕ ಮಲ್ಪ ಪನ್ಪುಣ ಒಂಜಿ ಅಭಿಪ್ರಾಯ ಬತ್ತನು ಪನ್ಪುಣ ಐತೆ ಧ್ಯಾನುಡು ಪನ್ಪೇರು ದೇವೇರು ಒರಿಯೆ ಅದ್ವೈತಾಮೃತ ವರ್ಷಿಣಿ ಭಗವತಿ ಅಷ್ಟದಶಾಧ್ಯಾಯಿನಿ ಒಂದು ಆನಿದ ಕಾಲಡು ಆ ಭಗವದ್ಗೀತೆ ಪನ್ಪುಣವು ಉಪನಿಷತ್ತುದ ಸಾರ ಅಂತ ಪನ್ಪೇರು ಅವೇನು ಪನ್ನಗ ಪನ್ಪೆ ಆ ಮಾತ ಉಪನಿಷತ್ತುಲ ಒಂಜಿ ಪೆತ್ತಾನಂದ ಸರ್ವೋಪನಿಷದೋ ಗಾವೋ ದೋಗ್ಧಾ ಗೋಪಾನಂದ ಪಾರ್ಥಾವತ್ಸ ಸುದುರ್ಭಕ್ತೋ ದುಗ್ಧಂ ಗೀತಾಮೃತಂ ಮಹತ್ ಮಾತ ಉಪನಿಷತ್ ಪನ್ಪುಣ ಒಂಜಿ ಪೆತ್ತಾನಂದ ಆ ಕೃಷ್ಣ ಪನ್ಪುಣ ಒಂಜಿ ಅವೇನು ಅರ್ಜುನ ಪನ್ಪುಣ ಕಂಜಿನ ಉಳಿದು ಆಯ್ ಗೊಲ್ಲೆ ಆ ಪೇರನ್ನು ಬರಿದು ಈ ಲೋಕಗೂ ಪಟ್ಟುನ ಗೀತಾಮೃತಂ ಮಹತ್ ಗೀತ ಪನ್ಪುಣ ಅಮೃತನು ಆ ಜನಕುಲೆಗೆ ಪಟ್ಟುನಂಚಿನ ಒಂದು ಭಗವದ್ಗೀತೆ ಎಂದು ಒಂಜಿ ಪಾತ್ರ ಅಲ್ಪ ಬರ್ಪುಣು ಅಂಚ ಭಗವದ್ಗೀತೆ ಮಹಾತ್ಮೆನ್ ತೋರಪುಂಡು ಅಂದಾಂಡ ಒಂಜಾತ್ ವಿಚಾರಲು ನಂಗೆ ತಿಕ್ಕುಡು ಡಾಕ್ಟರ್ ಪಂಡಿಲಕ ಭಗವದ್ಗೀತೆದ ಸುದ್ದಿ ದೆಪ್ಪನಾಗ ನಂಗೆ ನೆನೆಪಾಪಿನಿ ಕೃಷ್ಣೆ ಆ ಅರ್ಜುನೆ ಲಡಾಯಿ ಇತ್ತೆ ಅರ್ಜುನೆ ಬಿರು ತಿರ್ತದೀನಂಚಿನ ಪೊರ್ತುಡು ಈ ಬಿರು ದೆರ್ಪುಲ ದಾಯ ತಿರ್ತದೀಯೈ ಪಂಡದು ಕೇಂದಿನಂಚಿನ ಆ ಪೊರ್ತುನು ನೆನಪು ಮಲ್ಪೋಡು ನಾಂಡ ನಂಗೆ ಭಾಸ್ಕರಣ್ಣ ನಂಚಿ ಬೋಡು ಒಂತೆ ಕಡೆ ಪೋಯಿ ಒಂಜಿ ಲೆಪ್ಪುಂಡು ಹಲೋ ಹಲೋ ಭಗವದ್ಗೀತೆ ಎಂದರೆ ವಿಶ್ವವೆಂಬ ವೃಕ್ಷದ ತಾಯಿ ಬೇರು ಇದ್ದಂತೆ ಅಂತ ಪನೋಲಿ ನಮ್ಮ ಪ್ರಾಪಂಚಿಕ ವ್ಯವಹಾರಗಳು ಪಂಡ ಪ್ರಪಂಚಗೆ ಒಂಜಿ ಆದರ್ಶ ಅವೊಂಜಿ ಕನ್ನಡ ಇತ್ತಿಲಕ್ಕ ಅಂದ್ ನಮ್ಮ ಒಂಜಿ ಅನಿಸಿಕೆ ಪನೋಲಿ ಅಂದ್ ಡಾಕ್ಟರ್ ಪಂಡೇರ ಅಂದ್ ಅಂಚೆನೆ ಇತ್ತೆ ಪ್ರತಿಯೊರಡಲ ಆನ ಒಂಜಿ ವ್ಯಕ್ತಿತ್ವ ಬಕ ಆನ ಒಂಜಿ ಪ್ರಜ್ಞೆ ಬಕ ಜೀವನ ಮೌಲ್ಯ ಅವೇನು ಮಾತ್ರ ಒಂಜಿ ಗಟ್ಟಿತನ ಪಂಡ ಅವಕ್ಕೆ ಒಂಜಿ ಒಂಚ ಗಟ್ಟಿತನ ಬರೋಡು ಜೀವನಡು ಬದುಕಡು ಪನ್ಪನ ಒಂಜಿ ಕಲ್ಪವನಲ್ಲ ಬಾರಿ ಒಂಜಿ ಉಂದವು ಅವಕ್ಕೆ ನನ್ನ ಒಂಜಿ ಇತ್ತೆ ದಾದ ಗೊತ್ತಲ್ಲ ನಮ್ಮ ಶಾಲೆಟ್ಲ ನೇತ ಬಗ್ಗೆ ಒಂಜಿ ನಮ್ಮ ಮೋರಲ್ ಕ್ಲಾಸ್ ಮಾತ ಮಂಕ್ವತೆ ಆ ಟೈಮುಡು ಬಕ ಈ ರಜೆ ಇಟ್ಟು ನಮ್ಮ ದೇವಸ್ಥಾನದ ಅವಡು ಕಲ್ಯಾಣ ಮಂಟಪಡು ಇಂಚಿನ ಇಟ್ಟು ಮಾತ ಒಂಜಿ ಜೋಕ್ಲೆಗೆ ಒಂಜಿ ಭಗವದ್ಗೀತೆದ ಒಂಜಿ ಅಧ್ಯಾಯನ ಒಂಜಿ ಕಲ್ಪಂಡು ನಾಡ ಒಂಚೂರು ಜೋಕ್ಲೆಗೆ ಒಂಜಿ ನಮ್ಮ ನನದ ದುಂಬದ ಪೀಳಿಗೆಗೆ ಒಂಜಿ ಅನುಕೂಲ ಆಪುಂಡು ಬಕ ನಮ್ಮ ಈ ವ್ಯಕ್ತಿತ್ವ ವಿಕಸನ ಶಿಬಿರ ಅಂದ ಒಂಜಿ ನೌಕರರಿಗೆ ಮತ ಮನ್ಪೇರಿ ಆ ಟ್ರೈನಿಂಗ್ ಪೀರಿಯಡ್ ಬಂದಿದೆ ಅವಿಕಲ ನೇತ ಒಂಜಿ ಅಧ್ಯಾಯ ಐಕ್ ಬೋಡಿತ್ತಿನ ಪನ್ಪೇರು ತನ್ನ ಕರ್ಮನ್ವಯ ಒಟ್ಟಿಗೆ ಅಧ್ಯಾಯ ಕರ್ಮನ್ಯೇ ವಾದಿಕಾರಸ್ತೆ ಮಾಪಲೇಶು ಕದಾಚನ ಪಂತಿನ ಒಂಜಿ ನಮ್ಮಡ ಅವು ನಮ್ಮ ನೌಕರ ವರ್ಗ ನೇಕ್ ಮತ ಬಾರಿ ಒಂಜಿ ಕಾರ್ಯಕ್ರಮ ಅರ್ಥ ಪನ್ಲೆ ಅಣ್ಣ ಆಯ್ತಾ ಅವೇ ನಮ್ಮ ಕರ್ಮ ಇಂಚಿನೊಂಡು ನಮ್ಮ ಇಂಚಿನ ಮಂತೊಂದ ಪನ್ನ ನಮ್ಮ ಕೆಲಸ ವೃತ್ತಿ ಆ ಬೇತೆ ಬೇತೆ ಧರ್ಮೋಡು ಬೇತೆ ಬೇತೆ ವೃತ್ತಿಲು ಕೃಷ್ಣ ಅರ್ಜುನಗೆ ಪಂತಿನ ಪಾತೆ ರತೆವು
ಅಂದಂದ ಆ ವೃತ್ತಿಗೆ ಈ ನಿನ್ನ ಕೆಲಸ ಈ ಮನ್ಪು ಐಕ್ ಫಲನಿ ಯಾನ್ ಕೊರ್ಪೆ ಶ್ರೀಕೃಷ್ಣ ಫಲ ಈ ಅಪೇಕ್ಷೆ ಮಲ್ಪೊಚ್ಚಿ ನಿನ್ನ ಆ ಕೆಲಸ ಮಲ್ಪುಲ ಅಂದು ಮನ್ಪುಲ ಆವಣ್ಣ ಹಲೋ ಸೊಲ್ಮೇಲು ಬಾರಿ ಲಾಯ್ಕಡ್ ಪಾತೆರಿಯರೀರ್ ಇತ್ತೆ ನಮ್ಮ ಇನಿ ವಿಧಾನಸಭೆಗೆ ಪೂರ ಪೋಪಿನ ಬಿಡ್ಚಿ ನಂಗೆ ಇದಾದಗೇಂಡ ಭಗವದ್ಗೀತೆದ ಶ್ಲೋಕದ ಮರ್ಮನು ತೆರೆಯೋಡು ನಮ್ಮ ಭಾಸ್ಕರ ಪಡುಬಿದ್ರಿ ಮೇರು ಕೃಷ್ಣ ಅದು ಅರ್ಜುನ ಅದು ಆ ಪುರಾಣ ಪ್ರಸಂಗಲೆಡೆ ಆ ಪಾತ್ರದ ಉಲಾಯಿಪೋದು ಅರ್ಜುನನ ಉಲಾಯಿಪೋದು ಪರಕಾಯ ಪ್ರವೇಶ ಮಲ್ತದೆ ಮೇರೆ ಬಿರುದೆರ್ತಿನಾರು ಬಿರು ತೀರ್ಥದಿ ತಿನಾರು ಆ ಕೃಷ್ಣನ ಪಾತೆರೋಗೋ ಕೂಡ ಬಿರುನು ಕೈಟು ಬರ್ತದೆ ಲಡಾಯಿ ಮಲ್ದಿನಾರು ಅಂಚಿತ್ತಿನ ಭಾಸ್ಕರ ಪಡು ಬಿದ್ರಿ ನಮ್ಮೊಟ್ಟು ಗುಲ್ಲೇರೆ ಆರದಾದ ಬನ್ಪೇರಿ ಹಿಂದಕ್ಕೇನ್ಗ ಭಗವದ್ಗೀತೆದ ವಿಷಯ ಕುರುಕ್ಷೇತ್ರದ ಯುದ್ಧಗೂ ಪಿದಾಡ್ನಾಗ ಅರ್ಜುನೆ ಕೃಷ್ಣಡ ಒಂಜಿ ಪಾತೆರೆ ಬನ್ಪೆ ಎನ್ನಾರ್ದತ್ರಾದ ಸೈಯರೆ ಏರೇರು ಬೈದೇರು ರಡ್ಡು ಸೈನ್ಯದ ಮಧ್ಯಡು ಎನ್ನ ರಥನು ಉಂಟಾಲ ಸಮ್ಯಕ್ ದರ್ಶನ ಮಲ್ಪುಲ ಮುಟ್ಟದ ದರ್ಶನ ಮಲ್ಪುಲ ಸರಿಯಾದ ದರ್ಶನ ಮಲ್ಪ ಅದು ಕೊರ್ಲ ಕೃಷ್ಣ ಅಂದಕೇನು ಅದ ಕೃಷ್ಣ ರಥನು ರಡ್ಡು ಸೈನ್ಯದ ಮಧ್ಯಡು ಉಂಟಾದು ಭೀಷ್ಮರೇನು ದ್ರೋಣರೇನು ಪೂರಾ ಬಂದು ಬಳಗದ ಕಲೆಯನ್ನು ತೋಜಾನಗ ಆಯನ ಮನಸ್ಸು ಕರಗೋಣು ಒಂಜಿ ರೀತಿಯ ಮನೋದೌರ್ಬಲ್ಯ ಕೃಷ್ಣ ಅಭಿನಯ ಪನ್ಪೆ ನಿನ್ನ ಮನಸ್ಸಿನ ದೌರ್ಬಲ್ಯನು ಬಿಡು ಹೃದಯ ದೌರ್ಬಲ್ಯನು ಬಿಡು ಕುತಸ್ತ್ವ ಕಲ್ಮಷಮಿದಂ ವಿಷಮಯ ಸಮುಪಸ್ಥಿತಂ ಇಂಚಿನ ಈ ಪೊರ್ತುಡು ನಿನ್ನ ಹೃದಯ ದೌರ್ಬಲ್ಯನು ಬಿಡೋಡು ಕೃಷ್ಣೆ ಒಂಜಿ ರೀತಿದ ಮನೋಶಾಸ್ತ್ರನು ಆಯಾಗ ಪನ್ಪಿ ಪ್ರಪಂಚದ ಸುರೂತ ಮನೋಶಾಸ್ತ್ರಜ್ಞ ಏರು ಪಂಡ ಕೃಷ್ಣೆ ಭಗವದ್ಗೀತೆ ಡುಪ್ಪುನು ಮನಃಶಾಸ್ತ್ರನೇ ಮಹಾಭಾರತದ ಸಾರ ಸರ್ವಸ್ವವು ಪಂಡ ಗೀತೆ ಇಡೀ ಮಹಾಭಾರತವನ್ನು ತುಲ್ತದ ಮಲ್ದಿನಂಚಿನ ಗ್ರಂಥ ಅವು ಮಹಾಭಾರತ ಈ ಪ್ರಪಂಚದ ಸುರೂತ ಮನಃಶಾಸ್ತ್ರಜ್ಞ ಕೃಷ್ಣ ಎಂಚನ ಅಂಚನೆ ಪ್ರಪಂಚದ ಸುರೂತ ಇಂಜಿನಿಯರ್ ಭಗೀರಥಿ ದೇವಗಂಗೆನ ಈ ಭೂಮಿಗೆ ಬತ್ತೊಂದು ವೈದಿನಾಯಿ ಒಂತೆ ಕಡೆ ಸುತುಕ ಹಲೋ ಹಲೋ ನಮಸ್ತೆ ಏರಕ್ಕ ಯಾರು ಬೆಳ್ಮಲ್ ಕುಸುಮಕ್ಕ ಕುಸುಮಕ್ಕನ ಸೊರಕೆ ಎಂದು ಸಮಯ ಏತಾಡಿಯಾ ಬೊಕ್ಕೆಂಚಿನಿ ಕುಸುಮಕ್ಕನ ಅಡ್ರೆಸ್ ಇಂಜಿಂದ ಬಂದು ನಿಂತೇರಿ ಡಾಕ್ಟ್ರ್ ಅಂದೆ ಹಾಗೆ ಪಾತಿರ್ಲಿ ಪಾತಿರ್ಲಿ ಅತ್ತೆ ಭಗವದ್ಗೀತೆ ಓದುದಾರ ಇದು ಭಗವದ್ಗೀತೆದ ಪ್ರಶ್ನೆ ಅತ್ತೆ ಮೊದಲು ತುಳು ವಿದ್ವಾಂಸರತ್ತೆ ಇತ್ತ ಒಂಜಿ ಒಂಚ ಮಾತ ಕಾರ್ಯಕ್ರಮ ಹಾಕೊಂಡು ಬಡ್ಡೆನ ಮಾದ್ರೆಂಗೆ ಮಾತ ಆಯ್ತು ಮತ್ತ ಗೊಬ್ಬು ಪ್ರಶ್ನೆ ಮಾತ ದೀಪೇರು ಎಂಕಲೆ ನೀ ಭಗವದ್ಗೀತೆನೆ ಬೋಡು ಅಡೆಗೆ ಬರೋಡಿ ಒಂಜು ಪಲ್ಲೆ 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 ಇತ್ತೆ ಒಂದಕ್ಕೆ ನಮ್ಮ ಡಾಕ್ಟ್ರಿಗೆ ತುಳು ಟೆನ್ಷನ್ ಬಂತೀನಿ ಅವು ಎಂಕ ಪ್ರಶ್ನೆ ಬನ್ಲಿ ಬೊಕ್ಕ ಪೋಸ್ಟ್ ಆಫೀಸಿಗೆ ತುಳು ಟೆನ್ಷನ್ ಬಂತೀನಿ ಅವು ಮಾತ್ರ ಕುಸುಮಕ್ಕ ಓ ನಮ ತುಳು ತಕುಲತೆ ಅಂದೆ ತುಳುನಾಡು ದಕುಲು ಅಂದೆ ತುಳುನಾಡು ದುಂಬು ಪೋಸ್ಟ್ ಆಫೀಸ್ ಇತ್ತನ ಸುರುಟು ಪೋಸ್ಟ್ ಆಫೀಸ್ ಬತ್ತೀನಿ ಬೊಕ್ಕ ಬ್ರಿಟಿಷರ್ ಬತ್ತಿ ಬೊಕ್ಕ ಅಂದ ಪ್ರೈಸ್ ಗೆಂದೆ ಐಟ್ ಐಡ್ದು ಅಂಚೆನೆ ಡಾಕ್ಟರ್ ಪನ್ಪಿನ ಒಂಜಿ ಕಾನ್ಸೆಪ್ಟ್ಲ ನಮ್ಮ MBBS ಡಾಕ್ಟರ್ ಆ ಮೆಡಿಕಲ್ ಸೈನ್ಸ್ದ ಬತ್ತೀನಿ ಬೊಕ್ಕ ಐಡ್ದು ದುಂಬಿತ್ತೀನಿ ನಮ್ಮೆಟ್ಟು ಮೊಕಲು ಮರ್ದು ಕೆತ್ತೆ ಅರೆತದು ಕಷಾಯ ಮಲ್ತದು ಕೊರ್ಪಿನಂಚಿನ ಪಂಡಿತೇರ್ನ ಕುಳಿತೀನಿ ಪಂಡಿತೇರನ್ ಪಂಡೆ ನಾವು ಕನ್ನಡಗೆ ವಿಷಯನು ಕುಡೋರ ಪಟ್ಟಾಂಗೊಡೆ ದೀಕ ನೆಟ್ಟು ಬೆರಕೆ ಮಲ್ಪ ಭಗವದ್ಗೀತೆಗೆ ಅವು ಬೆರಕೆ ಮಲ್ಪುನ್ ಬೊಡ್ಚಿ ಕುಸುಮಕ್ಕ ಐದು ನನರ ದೀಕ ಕುಸುಮಕ್ಕ ಪಂಡಿನ ಡಾಕ್ಟರ್ ಬೊಕ್ಕ ಪೋಸ್ಟ್ ಆಫೀಸ್ ಅವೇ ಅವು ಸೊಲ್ಮೇಲಿದೆ ಸೊಲ್ಮೇಲೆ ರಡ್ಡು ಜನ ಮಹಾಪುರುಷರನಕುಲು ಒಂಜೇ ಮನಃಶಾಸ್ತ್ರಜ್ಞೆ ಬೊಕ್ಕೋರಿ ಪ್ರಪಂಚದ ಸುರೂತ ಇಂಜಿನಿಯರ್ ದೇವಗಂಗೆನ ಈ ಭೂಮಿಗೆ ಗಂದಿನಾಯಿ ಆ ಗಂಗಾ ನದಿ ಬರ್ಪುಜಿಡ ಉತ್ತರ ಭಾರತದ ಬಹುತೇಕ ಭೂಭಾಗ ಇನಿ ಫಲವತ್ತತೆ ಉಪ್ಪೂಜಿ ಕೃಷಿ ಭೂಮಿ ಆದ ಉಪ್ಪೂಜಿ ಆ ದೇವಗಂಗೆನ ಕಂತದ ಉತ್ತರ ಆರ್ಯಾವರ್ತನೆ ಎಂಚ ಒಂಜಿ ಕೃಷಿ ಯೋಗ್ಯವಾಡ ಅವೇ ರೀತಿಯ ನಮ್ಮ ಉಲಾಯಿಡ್ ಅಂತರಂಗದ ಕೃಷಿ ಮಲ್ಪೊಡ್ಡ ಶ್ರೀಕೃಷ್ಣನ ಅಧ್ಯಾತ್ಮ ವಿಜ್ಞಾನ ನಮ್ಮ ಅಂತರಂಗದ ಕೃಷಿ ಬಂಡ ಈ ಹೃದಯಲ ಒಂಜಿ ತೋಟನೆ ಒಂಜಿ ಕಂಡನೆ
ನೆಟ್ಟು ಮಲ್ಪುರಂಚಿನ ಕೃಷಿ ಅಮರತ್ವದ ಬುಳೆ ಅಂದು ಬನ್ಪೇರು ಒಂದು ನಮ್ಮ ಸೈತಿರ ಬೊಕ್ಕಲ ನಮ್ಮೊಟ್ಟಿಗೆ ಬರಪಿನಂಚಿನ ಕೃಷಿ ಈ ಲೋಕಡು ಕೃಷಿ ಮಲ್ತಂಡ ನಮ್ಮ ತಿನ್ಪ ಉನ್ಪ ಅಡೆಗೆ ಮುಗಿಂಡು ಅಮರತ್ವದ ಕೃಷಿ ನಮ್ಮ ಜೀವೋನ್ನತಿಗೆ ಕಾರಣ ಆಯ್ನಂಚಿನ ಕೇವಲ ದೇಹ ಪೋಷಣೆ ಮಲ್ತನ ಯಾವುದು ಆತ್ಮ ಪೋಷಣೆಲ್ಲ ಮಲ್ಪಡೊಂದುಂಟು ನಮ್ಮ ಪುಟುದು ಉಂಡುದು ತಿಂದುದು ಇದೇಗೆ ನಮ್ಮ ಜೀವನ ಮುಗಿಂಡ ಸೈತಿನ ಬೊಕ್ಕ ಬೊಂಜ ಅಂದಾಂಡ ನಂಗೆ ಭಗವದ್ಗೀತದ ಅಗತ್ಯ ಇಜ್ಜಿ ಬೊಕ್ಕೊರ ಪುಟ್ಟರೆ ಉಂಡು ಒಂದು ಪಂಪಿರಂಚಿನ ಪ್ರಜ್ಞೆ ಎರೆಗುಂಡು ಆಯಾಗ ಭಗವದ್ಗೀತೆ ಬೋಡು ಜೀವನೋಡು ದಾದಾಂಡರ ಸಾಧಿಸವನು ಮಾತ್ರ ಅತ್ತು ನನೋರ ಪುಟ್ಟರೆ ಉಂಡು ಆ ಬೀಜಗು ಬೀಜ ಶರೀರ ಅಂದೆ ಪಂಪಿನ ನಮ್ಮ ಆತ್ಮವು ಲಿಂಗ ಶರೀರ ಕಾರಣ ಶರೀರ ಬೀಜ ಶರೀರ ಅಂದ ಕೆಲವಾರು ಪುದರ್ಲು ಉಂಡು ಐಕ್ ಆತ್ಮೋನ್ನತಿಗತರಾದ ಮಲ್ಪನಂಚಿನ ಕೆಲವಾರು ಸಂಸ್ಕಾರವನ್ನು ಶ್ರೀಕೃಷ್ಣ ಗೀತೆಡು ಬಂತೆ ಐಕ ಅಧ್ಯಾತ್ಮ ವಿಜ್ಞಾನ ಅಂದು ಬನ್ಪಿನಿ ದೇಹ ಆತ್ಮ ಮನಸ್ಸು ಒಂದು ಮೂಜೆತ್ತ ಒಂಜಿ ವಿಜ್ಞಾನಗೂ ಅಧ್ಯಾತ್ಮ ವಿಜ್ಞಾನ ಅಂದ ಮನಸ್ಸೇ ಮೂಲ ಅವು ಪ್ರತಿ ಒಂಜಿ ಕೆಲಸ ಮಲ್ಪುಂಡಲ್ಲ ಐಕ ಕಾರಣ ಮನಯೇವ ಮನುಷ್ಯಾಣ ಮನಸ್ಸೇ ಮೂಲ ನಮ್ಮ ಐತೆ ಓದಿ ಪಂಜನಕ್ಕೆ ಏನೊಡ್ಡನಂಕ ಮನಸ್ಸು ಬೋಡು ಮನಸ್ಸು ಬೇತಗಡಿಟ್ಟಿರ್ತಾನೆ ಈರ್ ಪಂಜ ಹೆಂಗ್ ಕರ್ತಾಪ ಯಾನು ತೂವಡ್ಡ ಐಕಲ ಮನಸ್ಸು ಕಾರಣ ಅಂಚಾದು ಮನಸ್ಸುಗಿತ್ತಿನಂಚಿನ ಒಂಜಿ ವೈದ್ಯಕೀಯ ಶಿಕ್ಷಣ ಆಯ್ತು ಅರ್ಜುನಗೂ ಕೊಡ್ತೀನಿ ಕುರುಕ್ಷೇತ್ರೋಡವು ಆಯನ ಮನಃಶಕ್ತಿನ ಗಟ್ಟಿ ಮಲ್ಪನ ಅರ್ಜುನನ ಮನಃಶಕ್ತಿನ ಅವಲಂಬಿಸಾದ ಈ ಕುರುಕ್ಷೇತ್ರದ ಯುದ್ಧ ಉಂಡು ಭೀಮನ ಬಾಹುಬಲನು ಅನುಸರಿಸಾದ ಈ ಕುರುಕ್ಷೇತ್ರದ ಯುದ್ಧ ಉಂಡು ಧರ್ಮರಾಜನ ಧರ್ಮದ ಬಲನು ಅನುಸರಿಸಾದ ಯುದ್ಧ ಧರ್ಮ ಬಲ ಪರಾಕ್ರಮ ಅವೇ ಇತ್ತೆ ಇರ್ನ ಪಾತ್ರದ ಅಡ್ಡೋಗು ಇತ್ತೆ ನಂಗೆ ಎಂಕೊಂಜಾಯ್ತು ಓದು ದಿನ ನೆನೆಪು ಆತ್ಮವಿಶ್ವಾಸದಾತ್ ಎತ್ತರದ ಸೊತ್ತು ಬೊಕ್ಕೊಂಜಿಜ್ಜಿಗೆ ಎತ್ತರಗೂ ನಮ್ಮ ಬಾನೋಡೇ ಬೊಡ್ಡ ಒಂಜಿ ಪ್ರಶ್ನೆ ಉಪ್ಪಾಡು ಅಂಡ ಇಮೇಡ ಆತ್ಮವಿಶ್ವಾಸ ಎತ್ತುನಂಡ ಅವೆಲ್ಲ ಮುಟ್ಟರಾಗ ಸಾಧ್ಯ ಉಂಡು ಪಂಪಿನಂಚಿನ ಒಂಜಿ ಪಾತೆರಾಯ್ಟ್ ಶಕ್ತಿ ಆತ್ಮಶಕ್ತಿ ಐಕೊಂಜಿ ಮನದಂತೆ ಮಾನವ ಬಗೆದಂತೆ ಬದುಕು ಒಂದುಂಡು ನಮ್ಮ ಮನಸ್ಸು ಎಂಚನ ಅಂಚೆ ಮನುಷ್ಯ ಮನಸ್ಸು ಎಡ್ಡೆ ಅಂಡ ಮನುಷ್ಯ ಎಡ್ಡೆ ಮನಸ್ಸು ಹಾಳ ಅಂಡ ಮನುಷ್ಯ ಹಾಳು ಬಗೆದಂತೆ ಬದುಕು ನಮ್ಮ ಎಂಚೆ ಎನ್ನುವನ ಅಂಚೆ ನಮ್ಮ ಬದುಕಾಪು ನಂಗೆ ಗೀತೆ ಬಂದ್ಪಿನಿ ತುಳುಟು ಬಾತೆರ ಉಂಡತ್ತೆ